ನಿಕುಲು ಇತ್ತೆ ಒಂಜಿ ಸೋದ್ಯದ ಸಂಗತಿನ್ ಪಿಂದೊಂಡ್ರೆಗ್ ಉಲ್ಲರ್ ಅವು ದಾದ ಪಂಡ ಇತ್ತೆ ಒಂಜಿ ಕಾರ್ ಉಂದು ದುಂಬುಡು ಪೋವೊಂದುಂಡತೆ ಅವು ಕಾರ್ ನ್ ಏರ್ಲ ಡ್ರೈವರ್ ಬುಡ್ಪುನತ್ತ್ ಅವು ಒಂಜಿ ಕಂಪ್ಯೂಟರ್ ಡೇ ಸೋಫ್ಟ್ವೇರ್ ಡೇ ನಡಪುನ ಒಂಜಿ ಕಾರ್ ಆಟೋ ಕಂಟ್ರೋಲ್ಡ್ ಐಟ್ ಏರ್ಲ ಡ್ರೈವರ್ ಇಪ್ಪುಜೆರ್ ಇತ್ತೆ ಅವೆನ್ ತೂಲೆ ಇತ್ತೆ ಯಾನ್ ಬುಕ್ ಮಲ್ದೆ ಇತ್ತೆ ಐಟ್ ಪೋವೊಂದುಲ್ಲೆ ಯಾನ್ ಐತ ಮುಟ್ಟ ಬತ್ತೆ ಇತ್ತೆ ಎನ್ನ ಮೊಬೈಲ್ ಡ್ ಆ್ಯಪ್ ಇನ್ಸ್ಟಾಲ್ ಮಲ್ತೆ ವೇಮೋ ಪನ್ಪಿನ ಕಂಪೆನಿ ದ ಉಂದು ಆಟೋ ಕಂಟ್ರೋಲ್ ಕಾರ್ ಆ್ಯಪ್ ಡ್ ಬುಕ್ ಮಲ್ತ್ಂಡ ಇತ್ತೆ ಒಂಜಿ ಪಾಯಿಂಟ್ ಉಪ್ಪುಂಡು ಅಕಲ್ನ ಐತನೆ ಒಂಜಿ ಪಾಯಿಂಟ್ ಉಪ್ಪುಂಡು ಆ ಪಾಯಿಂಟ್ ಬತ್ತ್ ಉಂತುದು ನಮನ್ ನಾಡೊಂದು ಬರ್ಪುಜಿ ಅವು ಅಡೆ ಪೋವೊಡು ಪೋದು ಯಾನ್ ಅನ್ಲಾಕ್ ಡೋರ್ ನ್ ಪ್ರೆಸ್ಸ್ ಮಲ್ತೆ ದ ಡೋರ್ ಅನ್ಲಾಕ್ ಆಂಡ್ ಇತ್ತೆ ಅವು ಫ್ರಂಟ್ ಡ್ ಕುಲ್ದೆ ಯಾನ್ ಡ್ರೈವರ್ ಸೀಟ್ ಖಾಲಿ ಉಂಡು ಇತ್ತೆ ಡ್ರೈವರ್ ಸೀಟ್ ಖಾಲಿ ಇತ್ತ್ಂಡ ಇತ್ತೆ ನಮ ಪೋದು ಕುಲ್ಲುಂಡ ದಾದ ಆಪುಂಡು ನಿಕ್ಲೆ ಒಂಜಿ ಮಂಡೆಗ್ ಬರು ಇತ್ತೆ ಡ್ರೈವರ್ ಸೀಟ್ ನಮ ಕುಲ್ಲುಂಡ ಅವು ಕಾರ್ ದುಂಬು ಪೋಪುಜಿ ಅಲ್ಪ temporary Just a few pausing your moments. Car ಇಂದ್ ಉಂಡು. Sure. Temporary pausing your car ಪಂಡ ಇತ್ತೆ ಡ್ರೈವರ್ ಸೀಟ್ ಡ್ ಇತ್ತೆ ಎನ್ನೊಟ್ಟು ಇತ್ತಿನಾರ್ Why ಎಡ್ಡೆ did ಕುಲ್ಲರೆ Sure. ಪೋಯೆರ್ ಅಂಚ Sure. Temporary pass ಮಲ್ತೆರ್ ಇತ್ತೆ ಟೆಂಪರರಿ And pass push ಆನಗ for buckling up. Customer care ದಕುಲು phone ಮಲ್ಪುವೆರ್ ಇಡೆಗ್ Right, we're gonna customer get you care on ದಕುಲು your phone way. ಮಲ್ತ್‌ದ್ Before I ನಿಕುಲು go, is there driver seat anything ಡ್ else? ಕುಲ್ಲಿಯರ ಅಂದ್ You have a ಕೇನುವೆರ್. Nice day, and thanks for using ಇತ್ತೆ Waymo. ಅಂದ್ ಪಂಡೆ Thank you. ಅಪಂಡ ಅವ್ಲು ಕುಲ್ಲೊಡ್ಚಿ ಅವು ಕುಲ್ಲರೆಗ್ ಇಜ್ಜಿ ಅವು ದಾಯೆ ಕುಲ್ಲರೆ ಕಾರಣ ದಾದ ಜಸ್ಟಿಫಿಕೇಷನ್ ಅಕ್ಲೆಗ್ ಎಂಟ್ರಿ ಮಲ್ಪರೆ ಇಪ್ಪುಂಡು ವಾ ಕಾರಣ ನಿಕಲ್ನ ನಿಕಲ್ನ ಉದ್ದೇಶ ದಾದ ಕಾರನ್ ಕಂಡುದು ಕೊನರೆಗ ಅಂಚನ ದಾದ ಎಂಕುಲು ಪಂಡ ಎಂಕ್ಲೆಗ್ ಗೊತ್ತಿಜ್ಜಾಂಡ್ ಅಂದ್ ಅಂಚ ಸರಿ ಅಪಂಡ ನನ ಅಂಚ ಮಲ್ಪೊಡ್ಚಿ ಪಂಡೆರ್ ಬೊಕ್ಕ ಸೀಟ್ ಬೆಲ್ಟ್ ಪಾಡ್ದೆನ ಕೇಂಡೆರ್ ಸೀಟ್ ಬೆಲ್ಟ್ ಎಂಕುಲು ಪಾಡ್ದಿತ್ತಿಜ ಪಾಡ್ಲೆ ಪಂಡೆರ್ ಎಂಕುಲು ಪಾಡಿಯ ಪಂಡ ಮಾತ ಸೀಟ್ ಡ್ ಕುಲ್ಲುನಕುಲ ಬೆಲ್ಟ್ ಪಾಡೊಡು ಪಂಡ ಯಾನ್ ದುಂಬುಡು ಕುಲ್ದಿತ್ತೆ ಯಾನ್ ಪಾಡ್ದಿತ್ತೆ ಪಿರವುಡು ಕುಲ್ದಿನಾರ್ ಪಾಡ್ದಿತ್ತಿಜೆರ್ ಪಾಡ್ರೆ ಪಂಡೆರ್ ಬೊಕ್ಕ ನಡುಟು ಕುಲ್ದಿತ್ತುಂಡ ನಡುಟು ಪಿರವುದ ಸೀಟ್ ನಡುಟು ಕುಲ್ಲುಂಡಲ ಅವು ಪನ್ಪುಂಡು ಇತ್ತೆ ನಡುಟು ಕುಲ್ದು ರೈಟ್ ಸೈಡ್ ದ ಸೀಟ್ ದ ಬೆಲ್ಟ್ ಪಾಂಡಲ ಅವು ಪನ್ಪುಂಡು ಈ ನಡುಟು ಕುಲ್ಲಿ ಬೊಕ ನಡುತನೆ ಬೆಲ್ಟ್ ಪಾಡೊಡು ರೈಟ್ ಸೈಡ್ ಡ್ ದ ಬೆಲ್ಟ್ ಪಾಡ್ದ್ ನಡುಟು ಕುಲ್ಲುಲಕ ಇಜ್ಜಿ ಪನ್ಪುಂಡು ಅಂಚ ಪರ್ಫೆಕ್ಟ್ ಆದ್ ರೂಲ್ ಫೋಲೋ ಮಲ್ತುಂಡ ಮಾತ್ರ ಕಾರ್ ದುಂಬು ಪೋಪುಂಡು. ಇತ್ತೆ ಕಾರ್ ದುಂಬು ಪೋವೊಡಾಂಡ ಅಲ್ಪ ಡಿಸ್ಪ್ಲೇಡ್ ಬಟನ್ ಉಪ್ಪುಂಡು ಸ್ಟಾರ್ಟ್ ಇಂದ್ ಆ ಸ್ಟಾರ್ಟ್ ಕೊತುಂಡ ಕೊರುಂಡ ಸ್ಟಾರ್ಟ್ ಆಪುಂಡು ಬೊಕ್ಕ ಸ್ಟೇರಿಂಗ್ ಐತಾತಿಗೆ ತಿರ್ಗೊಂದು ತಿರ್ಗೊಂದು ದುಂಬು ಪೋಪುಂಡು ಬೊಕ್ಕ ಡಿಸ್ಪ್ಲೇಡ್ ತೋಜ್ಪಾವುಂಡು ಏತ್ ಗಂಟೆ ಉಂಡು ಡೆಸ್ಟಿನೇಷನ್ ಇಂದ್ ಬೊಕ್ಕ ಸಿಗ್ನಲ್ ಮಾತ ತೂಪುಂಡು ಅವು ಸಿಗ್ನಲ್ ರೆಡ್ಡ್ ಇತ್ತ್ಂಡ ದುಂಬು ಪೋಪುಜಿ ಗ್ರೀನ್ ಆಯಿ ಬೊಕ್ಕನೆ ದುಂಬು ಪೋಪುಂಡು ಫುಲ್ಲ್ ಆಟೋಮೇಟೆಡ್ ಅವು ತೂಲೆ ಸ್ಟೇರಿಂಗ್ ಪೂರ ತಿರ್ಗು ಐತಾತಿಗೆ ತಿರ್ಗೊಂದುಂಡು ಇತ್ತೆ ಎಲ್ಲ್ಯ ರೋಡ್ ಡ್ದು ಇತ್ತೆ ಮಲ್ಲ ರೋಡ್ ಗ್ ಬನ್ನಗ ಅವು ಎಂಚ ಅಂಚಿ ಇಂಚಿ ತೂದು ಸಿಗ್ನಲ್ ಪೂರ ತೂದು ಇತ್ತೆ ಅವು ರೈಟ್ ಆಕುಂಡು ತೂಲೆ ಬಾರಿ ಜಾಗ್ರತೆ ಮಲ್ತುದು ರೈಟ್ ಆಕುಂಡು ಅವು ಮಾತ ತೂಪುಂಡು ಇತ್ತೆ ಅವ್ಲೊಂಜಿ ಗಾಡಿ ಬನ್ನಗ ಒಂಜ ರಪ್ಪ ಟರ್ನ್ ಆಂಡ್ ಟರ್ನ್ ಆದ್ ತೂಂಡು ಅವು ಲೆಫ್ಟ್ ಹಾಕುದು ಪಾಸ್ ಆಂಡ್ ಅವು ಅಂಚ ಮಸ್ತ್ ಜಾಗ್ರತೆ ತೂಪುಂಡು ತೂಲೆ ಇತ್ತೆ ಮೈನ್ ರೋಡ್ ಗು ಎಂಟ್ರಿ ಆವೊಂದುಂಡು ಉಂತಾಂಡ್ ಉಂತಾದ್ ಬೇತೆ ವೈಕಲ್ ಇಜ್ಜಿಂದ್ ಕನ್ಫರ್ಮ್ ಆಯಿ ಬೊಕ್ಕನೆ ಬತ್ತುಂಡು ತೂಲೆ ಐತಾತೆಗ್ ತಿರ್ಗೊಂದುಂಡು ಸ್ಟೇರಿಂಗ್ ತೂಲೆ ಬೊಕ್ಕ ಒವುಲ ನಮ ಹ್ಯಾಂಡಲ್ ಮನ್ಪುಲಕ ಇಜ್ಜಿ ಐತಾತೆಗ್ ಹ್ಯಾಂಡಲ್ ಆಪುಂಡು ತೂಲೆ ಇತ್ತೆ ಅವು ಬೊಕೊಂಜಿ ಇತ್ತೆ ಅವು ಸಿಗ್ನಲ್ ರೆಡ್ಡ್ ಉಂಡು ಕಾತೊಂದುಂಡು ಅವು ಗ್ರೀನ್ ಆನ ಮುಟ. ಗ್ರೀನ್ ಆಂಡ್ ಇತ್ತೆ ದುಂಬು ಪೋಪುಂಡು. ಬ್ಯಾಲೆನ್ಸ್ ಮಲ್ತೊಂದುಂಡು ಸ್ಟೇರಿಂಗ್ ಅವು ಅತ್ತಂದೆ ಬೇತೆ ದಾದ ಫೀಚರ್ ಉಂಡು ತೂಲೆ ಮುಲ್ಪ ಉಂದು ಮಾತ ನಾರ್ಮಲ್ ಇತ್ತಿನನೆ ತಿರ್ತ್ ತೂಲೆ ಅವು ಎಂತೆ ಕ್ಲಚ್ ಬ್ರೇಕ್ ಮಾತ ಎಂಚ ಹ್ಯಾಂಡಲ್ ಮಲ್ತೊಂದುಂಡು ಗೊತ್ತಿಜ್ಜಿ ಅವು ಐತಾತಿಗೆ ಹ್ಯಾಂಡಲ್ ಆವೊಂದುಂಡು ನಮ ದಾಲ ಮನ್ಪುಲಕ ಇಜ್ಜಿ ಐತಾತಿಗೆ ಆಪುಂಡು. ಉಂದೆತ ಮ್ಯಾಪ್ ಡೆಸ್ಟಿನೇಷನ್ ದ. ಎಡ್ಡೆ ಸ್ಪೀಡ್ ಲ ಉಂಡು 45 ಮೈಲ್. ಬೊಕ ಅಲ್ಪ ಮ್ಯಾಪ್ ಡ್ ತೋಜಿಪಾವೊಂದುಂಡು. ಇತ್ತೆ ದುಂಬುಡು ಒಂಜಿ ಕಾರ್ ಪೋವೊಂದುಂಡು ಇತ್ತ್ಂಡ ಆ ಡಿಸ್ಪ್ಲೇ ಡ್ ತೋಜಿಪಾವುಂಡು ಆ ಕಾರ್ ಲ ಡಿಸ್ಪ್ಲೇ ಡ್ ತೋಜಿಪಾವುಂಡು. ತೂಲೆ ಇತ್ತೆ ಕಾರ್ ತೋಜಿಪಾವೊಂದುಂಡು ತೂಲೆ ಡಿಸ್ಪ್ಲೇ ಡ್ ದುಂಬು ಒಂಜಿ ವೈಟ್ ಕಲರ್ ದ ಉಂಡತೆ ಅವು ತೋಜಿಪಾವುಂಡು. ಅ ಬೊಕ ಐತ ಡಿಸ್ಟೆನ್ಸ್ ನೆತ್ತ ಡಿಸ್ಟೆನ್ಸ್ ಮ್ಯಾಚ್ ಆವೊಂದೆ ಇಪ್ಪುಂಡು. ಇತ್ತೆ ದುಂಬುದ ಕಾರ್ ಬ್ರೇಕ್ ಪಾಂಡಲ ಈ ಕಾರ್ ಲ ಆಟೋಮ್ಯಾಟಿಕಲಿ ಬ್ರೇಕ್ ಬೂರುಂಡು ನೆಕ್ಕ್ ತೂಲೆ ಇತ್ತೆ ಬ್ರೇಕ್ ಪಾಂಡ್ ಆ ದುಂಬುದ ಕಾರ್ ಒಂಜ ಲೆಫ್ಟ್ ಇಜ್ಜಿಂಡ ರೈಟ್ ಪೋವೆಗುಂಡು ಅಂಚ ಬ್ರೇಕ್ ಪಾಡ್ದ್ಂಡ್ ಇಜ್ಜಿಂಡ ದುಂಬುಡು ಒಂಜಿ ಸಿಗ್ನಲ್ ಬೈದ್ಂಡ್ ಅಂಚ ಬ್ರೇಕ್ ಪಾಡ್ಂಡ್ ಅಂಚ ಉಂದುಲ ಉಂತುದು ತೂಲೆ. ಇತ್ತೆ ಅವುಲು ನಾಲೈನ್ ಉಂಡು ಲೈನ್ ಡ್ ಆ ನಾಲೈನ್ ಕಾರ್ ಲ ತೋಜಿಪಾವುಂಡು ಲೆಫ್ಟ್ ಡ್ ಒಂಜಿ ಕಾರ್ ದುಂಬು ಪೋಂಡು ತೂಲೆ ದುಂಬು ಪೋಂಡು ಇತ್ತೆ ಸಿಗ್ನಲ್ ಉಂಡುಂಡುಲ ತೋಜಿಪಾಂಡ್ ತೂಲೆ ಉಂದು ಆ ಸಿಗ್ನಲ್ ಉಂಡು ತೋಜಿಪಾವುಂಡು. ಯಾನ್ ಬೊಕ ಎಂಕ್ಲೆ ಎಂಟರ್ಟೈನ್ಮೆಂಟ್ ಮೂಲು ಪದ್ಯ ಲ ಪ್ಲೇ ಮನ್ಪೊಲಿ ಯಾನ್ ಪದ್ಯ ಪ್ಲೇ ಮಂತೊಂದುಲ್ಲೆ ತೂಲೆ ಅವ್ಲ ಆಪ್ಷನ್ ಉಂಡು. ಬೊಕ್ಕ ಅಲ್ಪ ಇನ್ಸ್ಟ್ರಕ್ಷನ್ ಕೊರ್ದಿಪ್ಪೆರ್ ಒವ್ವೆ ಕಾರಣಕ್ಲ ನಿಕುಲು ಸ್ಟೇರಿಂಗ್ ಮಾತ ಟಚ್ ಮನ್ಪರೆ ಬಲ್ಲಿ ಪಂಡುದು. ನಮ ಸ್ಟೇರಿಂಗ್ ಟಚ್ ಮಲ್ತುಂಡ ಕಾರ್ ದುಂಬು ಪೋಪುಜಿ. ಇತ್ತೆ ಓಲೆ ಒಂಜಿ ಬುಕ್ ಮಲ್ತಿನ ಡೆಸ್ಟಿನೇಷನ್ ದ ನಡುಟು ಓಲ ಉಂತಾರೆಗ್ ಇತ್ತುಂಡ ನಿಕ್ಲೆಗ್ ಅವ್ಲ ಉಂತಾವೊಲಿ ಐಟ್ ಆಪ್ಷನ್ ಉಂಡು ಪುಲ್ ಓವರ್ ಪಂದ್ ಐನ್ ಕ್ಲಿಕ್ ಮಲ್ತುಂಡ ಅವು ದಾದ ಆಪುಂಡು ದುಂಬು ಓಲು ಸೇಫ್ ಜಾಗ ಉಂಡ ಅವ್ಲು ಸೈಡ್ ಮೆಲ್ಲ ಉಂತದ್ ಸೈಡ್ ಸೈಡ್ ಪಾಡ್ದ್ ಉಂತಾವೊಡು ಅಂಚ. ಒವ್ವೆ ಪಾಯಿಂಟ್ ಆಫ್ ಪಾಯಿಂಟ್ ಒಲ್ಲ ಪಾಯಿಂಟ್ ಡ್ ನಿಕ್ಲೆಗ್ ಕಸ್ಟಮರ್ ಕೇರ್ ಡ ಪಾತೆರೊಂಡ ದಾಲ ಸಮಸ್ಯೆ ಬತ್ತುಂಡ ಎ.ಸಿ ಚಾಲು ಆಯಿಜಿ ದಾದಾಂಡಲ ಗಾಡಿ ಬಂದ್ ಬತ್ತುಂಡ ಬಂದ್ ಬೂರ್ಂಡ ಎಂಕ್ಲೆ ಕಸ್ಟಮರ್ ಕೇರ್ ಫೋನ್ ಮಂತುದು ತೆರಿಪಾವೊಲಿ ಅಕುಲು ರಪ್ಪ ರೆಸ್ಪೋನ್ಸ್ ಮನ್ಪುವೆರ್ ಫೋನ್ ಮಂತಿ ಪೆಟ್ಟಿಗೆ ರಿಸೀವ್ ಆಪುಂಡು ಒಂಜಿ ಸೆಕೆಂಡ್ ಲ ಡಿಲೇ ಆಪುಜಿ. ಬೊಕೊಂಜಿ ದಾದ ವಿಷಯ ಪಂಡ ಕಾರ್ ಡ್ ಕ್ಯಾಮರಾ ಉಪ್ಪುಂಡು ಪ್ರತಿ ಒಂಜಿ ಮೂಮೆಂಟ್ ಲ ತೂವೊಂದಿಪ್ಪುವೆರ್ ಮೋನಿಟರ್ ಮಂತೊಂದಿಪ್ಪುವೆರ್ ಅಂಚ ಓಲ್ಲ ದಾಲ ತಪ್ಪಾಪುಜಿ ತಪ್ಪಾರೆ ಚಾನ್ಸ್ ಲ ಇಜ್ಜಿ ತೂವೊಂದೆ ಇಪ್ಪುವೆರ್ ಓಲ ದಾಲ ಏರ್ಲ ತೊಂದರೆ ಪಂಡ ಓಲಾಂಡ ಟ್ರಾಫಿಕ್ ಪೊಲೀಸ್ ಉಂತಾಯೆರ್ ಅಂಚ ಮಾತ ಅಂಚಿನ ದಾಲ ಇತ್ತುಂಡ ಆಟೋಮ್ಯಾಟಿಕಲಿ ಅಕುಲಕುಲೆ ಹ್ಯಾಂಡಲ್ ಮಂತೊನುವೆರ್ ಎಕ್ಸೆಪ್ಟ್ ಅವು ತೂಲೆ ಸ್ಟೇರಿಂಗ್ ಇಂಚ ಐತಾತಿಗ್ ಪಿಜಿತೊಂದುಂಡು ಅವೆ ತೂಲೆ. ಅವು ಆಯಿ ಬೊಕ್ಕ ಇತ್ತೆ ಎಂಕುಲು ಜಪ್ಪುನ ಜಾಗ ಮುಟ್ಟ ಮುಟ್ಟ ಆವೊಂದುಂಡು. ಇತ್ತೆ ಜಪ್ಪುನ ಜಾಗ ಬನ್ನಗ ಅವು ಎಂಚಿನ ಮನ್ಪುಂಡು ತೂಲೆ. ಎಲ್ಪ ಇತ್ತೆ ಡೆಸ್ಟಿನೇಷನ್ ಪಾಯಿಂಟ್ ದಲ್ಪ ಒಲ್ಪ ಪಾರ್ಕಿಂಗ್ ಮನ್ಪರೆ ಆಪುಂಡು ಅಲ್ಪ ಸೈಡ್ ಪಾಡುಂಡು ಐತಾತಿಗ್ ಅವು ಮೆಲ್ಲ ಸೈಡ್ ಪಾಡುಂಡು ಸೈಡ್ ಪಾಡ್ದ್ ಎಂಕ್ಲೆನ್ ಜಪ್ಪುಂಡು ಇತ್ತೆ ತೂಲೆ ನಡುಟ್ ಸಿಗ್ನಲ್ ಪೂರ ಬನ್ನಗ ಎಂಚ ತೂಪುಂಡು ತೂಲೆ ಅಂಚ ಎಲ್ಲೆಲ್ಲ್ಯೋ ಗುರಿ ಬತ್ತುಂಡಲ ಗೊತ್ತಾಪುಂಡು ಇತ್ತೆ ರೋಡ್ ಬ್ರೇಕರ್ ಬತ್ತುಂಡ ಮೆಲ್ಲ ಆಪುಂಡು ಮೆಲ್ಲ ಸ್ಲೋ ಆದ್ ಸ್ಮೂತ್ ಆದ್ ಮನ್ಪುಂಡು. ಬೊಕ್ಕ ತೂಲೆ ಇತ್ತೆ ಬತ್ತುಂಡು ಜಾಗೆ ಬತ್ತುಂಡು ಎಂಕುಲು ಪೂರ ಜತ್ತ ಎಂಕ್ಲೆಗ್ ಸೊಲ್ಮೆಲು ಸಂದೈತ ಮಂತುದು ಅವು ಡೋರ್ ಲಾಕ್ ಆವೊಂದುಂಡು ಇತ್ತೆ ಐತಾತಿಗ್ ಡೋರ್ ಲಾಕ್ ಮಂತುದು ಉಲಾಯಿ ಪೋಂಡು ಸಿ.ಡಿ ಡಿಸ್ಕ್ ಲೆಕ ಇತ್ತೆ ಪಿದಾಂಡ್ ನೆಕ್ಸ್ಟ್ ರೈಡ್ ಬತ್ತುಂಡ ನೆಕ್ಸ್ಟ್ ರೈಡ್ ಇಜ್ಜಿಂಡ ಐತನೆ ಒಂಜಿ ಡೆಸ್ಟಿನೇಷನ್ ಉಪ್ಪುಂಡು.